ಪಾನಿಪುರಿ ನಾನು ಮರೆತೆ ಒಂದು. ಮನೇಲಿ ಕೂತು ಮಂಡೆ ಚಂಡಿ ಅಂಡದ ತನಕ. ಹಾಯ್ ಗೈಸ್, ಯಾರಿದ್ರೆ ಒಂದು ಕಮೆಂಟ್ ಹಾಕಿ. ಸತೀಶ ನಾಯಿ ಲೈಕ್ ಕೊರೋಡ ಕೊರ್ಲೆ ಅಯ್ಯೋ ದೇವ್ರೆ. ಒರಿಯೆ ಓಕೆ ಥ್ಯಾಂಕ್ ಯು. మీరు ಬರ್ತಾರತ್ತ ಕಟ್ಟಾಂಡ ಮಸ್ತ್ ಥ್ಯಾಂಕ್ಸ್. ಲೈಕ್ ಬತ್ತಿಲ್ಲ ಒಯ್ಕ್ ಬರ್ಪಾರ ಐಕಾಯಕ್ ಪೂರ ಲೈಕ್ ಕೊರ್ಲೇರು ಮುಖರೆ ಪರ್ಬಕ್ ಬೋನಸ್ ಕೊರ್ಕವೆ ಲೈಕ್ ದ ಬೋನಸ್. ಕಟ್ಟಾಂಡವು ಲೈವ್ ಕಟ್ ಆತಜಿ ಕಟ್ ಮಲ್ತನೆ ನೆಟ್ವರ್ಕ್ ಲಿಜ್ಜಾಂಡ್ ಕೂಡ ಫಸ್ಟ್ ಕಟ್ ಮಲ್ತ ಎಕಡೆ ಏನಂದಿತ್ತನೆ ಸತೀಶ ನೆಜ್ಜತೆ ಏಮಕ್ಕ ಪೋಯರ ಏಮಕ್ಕ ಬಂಡೇರು ಕೇನು ತಿರ್ಗುವಾರ ಬಂಡೇರು ಬುಕ ಯಾನ್ಲ ತಿರ್ಗ ಎಂಕ್ಲ ಬೆಚ್ಚಾಂಡು ತಿರ್ಗ ಪೋಯರ ಅಂದು ಅಜ್ಜಿ ಒಕ್ಕಲ ಪೋಯರ ಅಂದು ಬೋನಸ್ ಮಸ್ತ್ ಪೋಡೋ ಪನದುಲ್ಲೆ ಅಂದ ಮಾರ ಐತೆ ಮಸ್ತ್ ಆಪುಣಂದ ಅತಿ ಎಲ್ಲ ದೀಪಾವಳಿ ಬರ್ನಾಗ ಕಂಡಾಟ ಆಪುಣಂದ್ ಮಾರ ದುಂಬರ ಪೋಪ್ನಿಡ್ಡೆ ಬೋನಸ್ ಕುಲ್ದರ್ಪನಿಡ್ಡೆ ತಿರ್ಗೊಂದಿತ್ತುಂಡು ಅಂದಂದ ಯಾಕ ತಿರ್ಗೊಂದಿತ್ತುಂಡು ಅತಿ ಯಾನ್ ಲೈಕ್ ಐತೆ ಅಂಚ ತಿರ್ಗಾರ ಸುರಂಡ ಒಂತೆ ಬರ್ತು ಕಟ್ಟು ಮಲ್ತು ಕೂಡ ಒಂಜಿ ಓಪನ್ ಅಲ್ಪ ಪೊಸತ್ತು ಏನ್ ಆಪುಂಡು ಆಡು ಆಪಿನ ಲಾಲ ಒಂದು ಅವಕ್ಕೆಲ್ಲ ಪಂಪು ಡೈರೆಕ್ಟ್ ಕಟ್ ಹಾಕುಂಗಿತ್ತು ಲೈವ್ ಡೈರೆಕ್ಟ್ ಕಟ್ ಹಾಕುನತ್ತು ನೆಟ್ವರ್ಕ್ ಇಜ್ಜಂದು ಬಾಬೋಲ್ಲೆ ಸತೀಶ ಬಾಬಾ ಖುಷಿ ಕೋರ್ಯತೀನಿ ಬಾಬಾ ಗಟ್ಟಿಡು ನಸ್ ಮಲ್ತು ಜೀವದೇನಂದತೆ ಕೋರಿಂಡತೇನಿ